1 2 3 ಬಾಲನ್ನ ನೆರಳವಲ್ಲಿ ಗುಡರ ಮಾಡಲಿ ಪ್ಲೀಸ್. ರಾಪಟ ಟ್ರೈಲರ್ ಸೂಪರ್ ಒಂಜಿ ಈ ನಮ್ಮನದ ಟ್ರೈಲರ್ ಇದ್ನಡೋದಿಜ ಮ್ಯೂಸಿಕಲ್ ಟ್ರೈಲರ್ ಭಾರಿ ಖುಷಿ ಆಯಿತು ಟ್ರೈಲರ್ ನೋಡಿ. ಡಿಸೆಂಬರ್ 1ಗೆ ಕಾಯ್ತಾ ಇರೋದೀಗ. ಬೊಕ್ಕ ಥ್ಯಾಂಕ್ಸ್ ದಯ ಬಂದು ಬಂಡ ಇಂಕ ಮಸ್ತ್ ಕುಜಾಲುಂಡು ನೆಟ್ ಈ ಸಿನಿಮಾ ಮಸ್ತ್ ಕುಜಾಲುಂಡು. ರಾಪಟೋಡು ಎಂಕುಲು ಚಿತ್ರವಾದಿ ಭಿನ್ನವಾದಿ ಬೇತೆ ಬೇತೆ ನಮ್ಮನದ ರಾಪಟೋಡು ರಾವಣ್ ಇತ್ತ ಟ್ರೇಲರ್ನ ಕಟ್ ಬಂದಿದ್ದೀನಿ ಎಂಕಲ್ನ ಸನಿಲ್ ಗುರು ಈ ಸಿನಿಮಾಗ ನಮ್ಮ ಕಾಂತಾರದ ಸೊ ಅರೆಗೂ ಜೋರಾದ ನಮ್ಮ ತಾಟಿ ಬೊಟ್ಟೋಡು ಈತ್ ತುಳು ಪಿಕ್ಚರ್ ಒಂಜಿ ಮ್ಯೂಸಿಕಲ್ ಕಟ್ ಬಂದಿಟ್ಟು ಅರ್ಜುನ್ ಕಾಪಿಕಾಡ್ ಒಂಜಿ ಡೈರೆಕ್ಷನ್ ಬಾರಿ ಶೋಕ್ ಅದ್ ಎಲ್ಲ ಡಿಸೆಂಬರ್ ಒಂಜೆ ಕಾತಂದಿಲ್ಲ ಬೈದನು ಮಸ್ತ್ ಜನ ಬತ್ತು ಬಂಡೇರು ಇನ್ನು ಮಗೆ ಇರೆಲ್ಲ ಒಂಚೂರು ಪಿರಪಾಟ್ನ ಅಂದಾಜಿಡಲೇ ಅಂಚ ಬರ್ತದೆ. ಬೊಂಬಟ್ ಸಿನಿಮಾ ದೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು ಇನಿ ನಮ್ಮ ಕುಡ್ಲದ ಭಾರತ್ ಸಿನಿಮಾ ಸುಡುಲ್ಲ ತುಳುನಾಡು ತುಯಿನಂಚಿನ ಪುಗಾರ್ತೆದ ನಿರ್ದೇಶಕ ಬರಹಗಾರ್ಯ ದೇವದಾಸ್ ಕಾಪಿಕಾಡ್ರನ ಪುತ್ರೆ ಅರ್ಜುನ್ ಕಾಪಿಕಾಡ್ ನಿರ್ದೇಶನದ ರಡ್ಡನೇ ಸಿನಿಮಾ ರಾಪಟ ಡಿಸೆಂಬರ್ 1ನೇ ತಾರೀಕಿಗೆ ಬಿಡುಗಡೆ ಆಯರಂಡು. ಆ ಸಿನಿಮಾದ ಟ್ರೈಲರ್ ಬಿಡುಗಡೆ ಸಮಾರಂಭ ಇನಿ ಕುಡ್ಲದ ಭಾರತ್ ಸಿನಿಮಾ ಸಿಡಿದಿ ತೆರನ ಮಾಡಿಗಿನಿ ಬೈದ ಬಲೆ ಉಲೈಪೋಯಿ ಕಾರ್ಯಕ್ರಮ ಎಂಚಾಪುಣೊಂದು ತೂಕ ಐನೆಡ್ದು ಬೊಕ್ಕ ಜನಕುಲ್ದಾದ ಪನ್ಪೇರು ಬಂದಲ ತೆರಿಯೊಂದು ಬರ್ಕ ಬಲೆ ಬತ್ತಿನ ಮಲಮಲ್ಲ ಅಭಿನಯನಕ್ಕಿನ ಮಿಟ್ಟ ಮೀಟೆ ಕುಲ್ಲಾದು ಅಕ್ಲಿಗೆ ಅಲ್ಪನೆ ಒಂದಿ ಮುಳ್ಳ ಒಂದಿ ಸೊಲ್ವಿನಿಗೂ ಸಂದ ಒಂದಿಲ್ಲ ಅದು ಮಾತ್ರ ಬೈದಚ್ಚಿದ್ದಿನ ವಿನ್ಯರಿಗೂ ಬರೋ ಜೋರಾದು ಕೈ ತಾತಿರೋಗಿ ಸೊಲ್ವಿನ ಈ ಪೊರ್ತುಡು ಸಂದ ಒಂದಿಲ್ಲ ಬಂದಿಲ್ಲ ನನ್ನ ಕಾರ್ಯಕ್ರಮನ ಸುರು ಮಲ್ಪುಗ ಕಾರ್ಯಕ್ರಮದ ಸುರುಕಾದ ಯಾನೆ ಡಾಕ್ಟರ್ ತಿಳಿಕದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ಬೇರೆ ಮಿತ್ತ ಚಾವಡಿಗೆ ಬರ ಎದುಕೊಂಡೊಂದಿಲ್ಲ ತಿಳಿಕದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಸರ್ ನಮ್ಮನ್ನು ಸೇರೊಂದಿಲ್ಲರೆ ಅವರಿಗೆ ಆತ್ಮೀಯ ಸ್ವಾಗತನ ಕೊಡೋದಿಲ್ಲ ತುಳರು ಅಲ್ಲಾದೆ ಮಿತ್ತ ಚಾವಡಿ ಉಪ್ಪನ ಚಿತ್ತಿನ ಮಾತ ಬಿನ್ನೇರ್ನ ಕುಲು ತುಳರು ಅಲ್ಲಾದೆ ಈ ಲೇಸನಿಗೆ ಉಡಿಪನ ಮಲ್ತುಕೊಂಡು ಮಾತಿರಲ್ಲ ಪರವಾದ ನಮ್ಮೊಟ್ಟಿಗೆ ನಮ್ಮ ಟೀಮ್ ನಿಮ್ಮಲ್ಲ ಪಿಲ್ಲರ್ ಹಿಂಗ್ಲೊಂದು ಗುರುಗಳು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ಒಂದು ಲೇಸದ ಬಗ್ಗೆ ಒಂದು 2 ಪಾತ್ರ 6 ಪಾತ್ರ ಬಂದಾಡ ಭಿನ್ನಯ ಬೈದಿನ ಮಾತಾ ಬಿನ್ನರೆಗೆ ಸೊಲ್ಮೇಲು ಪತ್ರಿಕಾ ಮಾಧ್ಯಮದಾಗಲಿಗೆ ಅಂಚನೆ ಬಳ್ಳಿ ಮೂವಿಸ್ದ ಸಾಧಾರಣ ಒರಂಬ ಸಿನಿಮಾ ಇಕ್ಕಲು ಮಲ್ದ ಒಂದು ಈ ಸಿನಿಮಾ ಒಂಜಿ ಬೇರೆ ರೀತಿಯಲ್ಲಿ ಒಂದು ವಿಭಿನ್ನ ರೀತಿಯಲ್ಲಿ ಕೊರಡು ಹಾಸ್ಯದೊಟ್ಟಿಗೂ ಒಂದು ಗಂಭೀರ ಚಿಂತನೆದೊಟ್ಟಿಗೂ ಈ ಸಿನಿಮಾ ನಿರ್ಮಾಣ ಮಲ್ದ ಮಸ್ತ್ ಜನ ನಿರ್ಮಾಪಕರು ಒಟ್ಟು ಸೇರಿದು ಮಲ್ದಿನಂಚಿನ ಸಿನಿಮಾ ಸುರುಕು ಗಲ್ಫ್ ಕಂಟ್ರೀಸ್ ಪಿದೈವರ್ಡು ಈ ಸಿನಿಮಾ ಪ್ರದರ್ಶನ ಭಾರಿ ಪ್ರಶಂಸೆ ಜನಪ್ರಿಯತೆ ತಿಕ್ಕಣಿ ಇಂಕ್ಲು ಎದುರೆದುರು ಕಣ್ಣಾರೆ ಅಕ್ಕಲ್ನ ಒಟ್ಟಿಗೂ ಕುಲ್ದು ಸಿನಿಮಾ ತೋನಾಗ ಎಂಗ್ಲಿಗೆ ಅಕ್ಕಲ್ನ ರಿಯಾಕ್ಷನ್ ತೋದು ಎಂಗ್ಲಿಗೆ ಮಸ್ತ್ ಖುಷಿ ಅಂಡು ಬೊಕ್ಕ ಪೂರ ಕಡೆ ಇಟ್ಲ ಭಾರಿ ಎಡ್ಡ ರೆಸ್ಪಾನ್ಸ್ ಸಿಗದನೆ ಬಹುಶಃ ತುಳು ಚಿತ್ರರಂಗದ ಇತಿಹಾಸಡು ಒಂಜಿ ಊರುಡು 14 ಶೋ ಪ್ರೀಮಿಯರ್ ಶೋ ದುಬೈಡ್ 5 ಬೊಕ್ಕ ಮಸ್ಕತ್ ಬಹ್ರೈನ್ ಕತಾರ್ ಇಂಚ ಒಂಜೇ ದಿಕ್ಕಟ್ಟು ಆತಾತ ಪ್ರೀಮಿಯರ್ ಶೋ ಮಲ್ಪನ ಎಲ್ಲಿಯ ವಿಷಯತ್ತು ನೆಕ್ ಮಾತಾ ತುಳುವೇರ್ನ ಪ್ರೋತ್ಸಾಹ ಆಶೀರ್ವಾದ ತಿಕ್ಕನೇಡ್ದವರ ಈ ಕಾರ್ಯಕ್ರಮ ಈ ಇಂಚಿನ ಪ್ರೀಮಿಯರ್ ಶೋ ನಿಂಕ್ಲೆ ಮಲ್ಪೆರಾಂಡ್ ರಾಪಟ ಅರ್ಜುನ್ ಕಾಪಿಕಾಡ್ ನಿರ್ದೇಶನದ ಒಂದು 2ನೇ ಸಿನಿಮಾ ಒಂದು ವಿಭಿನ್ನ ರೀತಿಯಲ್ಲಿ ಕೊರಡು ಬಂದು ಮಸ್ತ್ ಪ್ರಯತ್ನ ಮಲ್ದ ಇನ್ನಿತ ಈ ಟೀಸರ್ ಕಾರ್ಯಕ್ರಮಕ್ಕೂ ಮಸ್ತ್ ಜನ ತುಳು ಚಿತ್ರರಂಗದ ದಿಗ್ಗಜರು ಮಾತಾ ಬೈದೇರು ಎಂಕ್ಲೇನಿ ನಮ್ಮ ಟೆಕ್ನಿಕಲ್ ಟೀಮ್ ನಮ್ಮೊಟ್ಟಿಗೂ ಬೆಂತಿನಕ್ಲೇನು ಒಂಜಿ ಎನ್ನಿಕ್ಲನ ಎದುರು ಕನೋಡೊಂದಿಲ್ಲ ಅಂಚ ಸಿನಿಮಾ ರಿಲೀಸ್ ದಾನಿ ತುಳು ಚಿತ್ರರಂಗದ ಪೂರ ಗಣ್ಯರೆಲ್ಲ ಲೆಪಡಾದು ಅಕ್ಕಲ ಬಾಯಿಡ್ದು ಎಡ್ಡೆ ಆಶೀರ್ವಾದನು ದೆತ್ತನೊಂದು ಈ ಸಿನಿಮಾ ಡಿಸೆಂಬರ್ 1 ತಾರೀಕಿಗೆ ಪೂರ ಗಡಿಟ್ಲ ರಿಲೀಸ್ ಮಲ್ತೊಂದಿಲ್ಲ ನಿಕಲ್ನ ಆಶೀರ್ವಾದ ಪಡು ಪ್ರೋತ್ಸಾಹ ಪಡು ಪೂರ ಜವಣಿರ್ಲ ಮಸ್ತ್ ಬೆಂತೇರು ಬಂಡ ಈ ಸಿನಿಮಾಗೆ ಬೋಡಾದು ಪ್ರತಿ ವರಿಲ ಈ ಎಂಕಲ್ನ ತಂಡದ ಜವಣಿರು ರಾತ್ರಿ ಪಗಲು ಈ ಸಿನಿಮಾ ಬಾಡೋದು ಬೆಂತೇರು ಒಂಜೇ ಉದ್ದೇಶ ತುಳು ನಾಡಿಗೆ ತುಳು ಸಿನಿಮಾನು ಒಂಜಿ ಎಡ್ಡೆ ಸಿನಿಮಾಡು ಒಂಜಿ ಬದಲಾವಣೆದ ಒಟ್ಟಿಗೂ ಕೊರಡು ಮಲ್ಪಿನ ಉದ್ದೇಶಗಳು ಬೆಂತೇರು ಅಂಚನೆ ನಿಖಲ್ ಮಾತಾಡಲ ಬೈದಾರೆ ಈ ಮಾತಾ ಸಿನಿಮಾಗೂ ಮಲ್ತಿಲೆಗನೆ ನಿಖಲ್ ಆಶೀರ್ವಾದ ಮಲ್ಪಲೆ ಪ್ರತಿ ಒಂಜಿ ತುಳು ಚಿತ್ರರಂಗ ತುಳು ಭಾಷೆದ ಸಿನಿಮಾ ಓ ಬರ್ಪುಡ ಐಕ್ ಮಾತೆಕ್ಲ ನಿಖಲ ಮಾತೆರ್ನಲ್ಲ ಅಭಯ ಹಸ್ತ ಪಡು ಆಶೀರ್ವಾದ ಪಡು ತುಳು ಭಾಷೆ ಗೆಂದೋಡು ನಾಡ ನಮ್ಮ ಮಾತೆರ್ಲ ಒಟ್ಟಾದ ಪ್ರೋತ್ಸಾಹ ಮಲ್ತನ ಮಾತ್ರ ತುಳು ಸಿನಿಮಾ ಗೆಂದನು ಅಂಚನೆ ನನ್ನ ಬರ್ಪಿನ ಪೂರಾ ಸಿನಿಮಲ್ಲ ನೆತ್ತೊಟ್ಟಿಗೂ
ಮಾತೆಲ್ಲ ಗೆಂದೋಡು ಪ್ರತಿಯೊಂದು ನಿರ್ಮಾಪಕರಿಗೆ ಗೆಂದನು ಮಾತ್ರ ಕೊಡೊಂಜಿ ಸಿನಿಮಾಗೂ ಅವಕಾಶ ಒಪ್ಪುಂಡು, ಕಲಾವಿದರಿಗೆ ಅವಕಾಶ ಒಪ್ಪುಂಡು, ತಂತ್ರಜ್ಞರಿಗೆ ಅವಕಾಶ ಒಪ್ಪುಂಡು. ಕಲಾವಿದರು ಹೆಚ್ಚಿನಕ್ಲು ಪೂರ ವಿದೇಶದಲ್ಲಿರು ಪಿದವಾಡಲೇರು ಹೆಚ್ಚಿನಕ್ಲು ವೈದ್ಯರು ಭೋಜರಾಜು ಮಂಜೂರು ಅಂಚನೆ ಬಾಕಿದ ಪೂರ ನಮ್ಮ ಪೂರ ಕಲಾವಿದರು ತಂತ್ರಜ್ಞರು ಪೂರ ಸಹ ನಿರ್ದೇಶಕರು ಪ್ರತಿಯೊಬ್ಬರಲ್ಲಿ ಒಳ್ಳೆಯರು ಒಂದೇ ಕೊಡ್ತಡು ಟೀಸರ್ ನಿಖಲ್ ತೂದು ಮಾತಾಡಲು ಪಲ್ಲೆ ಈ ಸಿನಿಮಾದ ಬಗ್ಗೆ ಪ್ರಚಾರ ನಮ್ಮನೆ ಕೊರಡು ಅಪಗ ಖಂಡಿತವಾದ ಸಿನಿಮಾ ಗೆಂದುಂಡು 5 ದಲ ಪಾತೆರಜ್ಜಿ ಸಿನಿಮಾದ ಟೀಸರ್ ತುಕಾದ ಮಾತ್ರೆಗಳ ದೀಪವಾಡಿದ ಶುಭಾಶಯದೊಟ್ಟಿಗೆ ಬೈದಿನಿಂಚಿನ ಮಾತಾ ಭಿನ್ನರಿಗೆ ಪತ್ರಕರ್ತರಿಗೆ ಮಾಧ್ಯಮ ಮಿತ್ರರಿಗೆ ಸುರುಕಾದ ಸಂತೋಷ ತುಳು ಚಿತ್ರ ಅಂತ ಬಂದಾಗ ಪ್ರತಿ ಒಂದು ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲಿಗಳು ಮಾತೆರ್ಲ ತುಯ್ಯರ ದಂಡ ತುಳು ಪಿಕ್ಚರ್ ಅದ್ಭುತವಾದ ಮೂರ್ತಿ ಬರ್ಕೊಂಡು ನಲ್ಲಾತ ಕಲಾವಿದರಿಗೆ ಬಿನ್ನಿಯರೆ ತಂತ್ರಜ್ಞರಿಗೆ ಕ್ಯಾಮರಾಮನ್ ನಕಲಿಗೆ ಹೊಸ ಕಲಾವಿದರು ಬರ್ಪೇರು ಹೊಸ ರೈಟರ್ ನಕಲು ಬರ್ಪೇರು ಹೊಸ ನಿರ್ದೇಶಕರಿಗೆ ಬರ್ಪೇರು ಹೊಸ ಕಲಾವಿದರು ಬರ್ಪೇರು ಅಕ್ಕಳು ಮಾತಾ ವೇದಿಕೆ ಹೊಸ ಕಲಾವಿದರಿಗೆ ಅವಕಾಶ ಎಂಕಲಂಜಿನ ಕಲಾವಿದರಿಗೆ ಅವಕಾಶ ತಿಕ್ಕೊಡೋದಂಡ ಪ್ರತಿ ವರಿಲ್ಲ ಸರ್ವಧರ್ಮದ ಅಭಿಮಾನಿ ದೇವರ ಪ್ರತಿ ವರಿಲ್ಲ ಪಿಕ್ಚರ್ದು ಆಶೀರ್ವಾದ ಮಾಡ್ತೀನಿ. ರಾಪಟೋಡು ಎಂಕಲು ಚಿತ್ರವಾದ ವಿಭಿನ್ನವಾದ ಬೇತೆ ನಮ್ಮನದ ರಾಪಟೋಡು ರಾವೊಂದಿತ್ತ ಆ ರಾಪಟ ಇಂಚವಳು ನಿಕ ತೂರೆ ಬಂಜಾರ ತಿಲಿಕೆದೊಟ್ಟಿಗೆ ಎಡ್ಡೆ ಮೆಸೇಜ್ದೊಟ್ಟಿಗೆ ಪುರದ ಚಿತ್ರ ನಿರ್ದೇಶನ ಮಾಡಿದಿರು ನಮ್ಮ ಅರ್ಜುನ್ ಕಾಪಿಕಾಡ್ ಅನ್ನ ನಿರ್ದೇಶನ ಮೂಡಿದ ಚಿತ್ರ ನಿಖಲು ಪ್ರತಿ ವರಿಲ್ಲ ತೂದು ಆಶೀರ್ವಾದ ಮಾಡ್ಲಿ ಮಾತೆಲ್ಲ ಸೌಮ್ಯ ನಮಸ್ಕಾರ. ಸುರುಗಾದ ಮಾತೆಲ್ಲ ನಮಸ್ಕಾರ. ಥ್ಯಾಂಕ್ ಯು ಸೋ ಮಚ್ ನಿಖಲು ಮಾತೆಲ್ಲ ಬತ್ತಿನೇಕೆ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಟ್ರೇಲರ್ ಲಾಂಚ್ ಮನ್ಪೊಡು ಪನ್ಪಿನ ಒಂಜಿ ಉದ್ದೇಶ ಎಂಚಿನ ಎತ್ತಿನಂದು ಬಂಡ ನಮ್ಮ ಮಸ್ತ್ ಹಿರಿಯ ದಿಗ್ಗಜರು ಬೈದಿರು, ಕಿಶೋರ್ ಅಂಕಲ್ ಬೈದಿರು, ವಿಜಯ್ ಅಂಕಲ್ ಬೈದಿರು, ಪ್ರಕಾಶ್ ಅಣ್ಣೆ ಬೈದಿರು, ಸಂಜಯ್ ರಾವ್ ಸರ್ ಬೈದಿರು, ಮುಖೇಶ್ ಅಂಕಲ್ ಮಸ್ತ್ ಜನ ಹಿರಿಯರು ಈ ಕಾರ್ಯಕ್ರಮ ಬೈದಿರು. ಆಂಡ ಹಿಂದೆ ನಡುಡು ಮಾತೆಲ್ಲ ಫಿಲ್ಮ್ ಮೇಕರ್ಸೆ ಪ್ರತಿಯವರೆಲ್ಲ ಒಂಜಿ ಮಲ್ಲ ಸಿನಿಮಾ ಎತ್ತಿದ ತುಳು ಭಾಷೆದ ಬುಲೆಚಿಲಿಗೋಸ್ಕರ ಬೆಂತಿನಕಲು. ಸೊ ಎಂಕಲ್ನ ಟೆಕ್ನಿಷಿಯನ್ಸ್ನ ಒಂಜಿ ರೆಕಗ್ನೈಸ್ ಮನ್ಪನಂಚಿಂದ ಎಂಕ್ಲಿಗೆ ಭಾರಿ ಆಸೆ ತಂದೆ ಪಂಡ ತುಳು ಸಿನಿಮಾ ಬೆಳೆಯೋಡುಂದಾಂಡ ತಂಡ ಒಂದು ನಮ್ಮ ಸಿನಿಮಾ ಮಂತೊಂದು ಪಾಯಿಂಟ್ ನನ್ನ ಬುಲೆಚಿಲಿಗೆ ಭಾರಿ ಭಂಗ. ಸೊ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ನಮ್ಮ ತುಳು ಭಾಷೆನ ತುಳು ಸಿನಿಮಾ ರಂಗನ ಬೆಳೆಯೋಡುಂದಾಂಡ ಪ್ರತಿ ಒಂಜಿ ಟೆಕ್ನಿಷಿಯನ್ಸ್ಗೆಲ್ಲ ಬೇತೆ ತಂಡದ ಕೆಲಸ ತಿಕ್ಕೊಡು ಅಂಚನೆ ಪ್ರತಿಯೊರೆಲ್ಲ ಒರಿ ಬೆನ್ನದು ಸಪೋರ್ಟ್ ಮಂತದ್ದು ನಮ್ಮ ತುಳು ಚಿತ್ರರಂಗನ ಒಂಜಿ ಮಲ್ಲ ಮಟ್ಟ ಕೊರಡು ಪಂಪಿನ ಉದ್ದೇಶ ಎಂಕಲಿಂಚ ಮಂದ. ಸೊ ಬೈದಿನಂಚಿಂದ ಪ್ರತಿ ಒರೆಯಾಗಲ ಯಾನು ಮಸ್ತ್ ಥ್ಯಾಂಕ್ ಯು ಪನ್ಪೆ. ಖಂಡಿತವಾದ್ಲ ಹೆಂಗೆ ಗೊತ್ತು ದೀಪಾವಳಿ ಎನ್ನ ಮಮ್ಮಿಯ ಪನ್ನೊಂದುಲ್ಲೇರು 15 ನಿಮಿಷ ಮುಗಿಯುಂಡತ್ತ ಹೆಂಗೆ ಇಲ್ಲಡ್ಬೋದು ದೀಪಾವಳಿ ಎರಡೊಂದು. ಸೊ ಮಾತೇನಲ್ಲ ಹೆಂಗೆ ಪರಿಸ್ಥಿತಿ ಆಗ್ತಾ ಬಂದು. ಸೊ ಏರ್ ಮಾತಾ ಬೈದಾರ ನಿಖಲೆ ಮಾತೆಲ್ಲ ಥ್ಯಾಂಕ್ ಯು ಪನ್ಪೆ. ಆಯ್ತೊಟ್ಟಿಗೆ ಎಂಕಲ್ನ ಸಿನಿಮಾ ನಿರ್ಮಾಣ ಅವಡುಂದಾಂಡ ಎಂಕಲ್ನ ಪ್ರೊಡ್ಯೂಸರ್ಸ್ ಮಾತಾ ಎನ್ನ 10 ಜನ ಪ್ರೊಡ್ಯೂಸರ್ಸ್ಗಳ ಏನು ಮಸ್ತ್ ಥ್ಯಾಂಕ್ ಯು ಪನ್ಪೆ. ಯಾಪಂಡ ತುಳು ಸಿನಿಮಾ ಮಲ್ಪನೇ ಒಂಜಿ ಸಾಹಸ ಮುಲ್ಪ ಮಸ್ತ್ ಜನ ಒಲ್ಲೇರು, ವಿಜಯ್ ಅಂಕಲ್, ಕಿಶೋರ್ ಅಂಕಲ್ ಪೂರ ಒಲ್ಲೇರು, ಪ್ರಕಾಶ್ ಅಣ್ಣ ಪೂರ ಒಲ್ಲೇರು. ಸೊ ಪ್ರತಿಯೊಂಜಿ ತುಳು ಸಿನಿಮಾನ ಮನ್ಪುನನೇ ಒಂಜಿ ಸಾಹಸ. ಆ ಸಾಹಸಕ್ಕೆ ಮಾತ ಒಟ್ಟು ಸೇರಿದೆ ಎಂಕಲ ರಾಪಟನ್ನು ನಿರ್ಮಾಣ ಮನ್ಪರೆ ಎಂಕ್ಲಿಗೆ ಸಹಕಾರ ಮಲ್ತೀನಿ ಎನ್ನ 10 ಜನ ಪ್ರೊಡ್ಯೂಸರ್ಸ್ ನಕ್ಲಿಗೆ ಯಾನು ಮಸ್ತ್ ಥ್ಯಾಂಕ್ ಯು ಪನ್ಪೆ. ಆಯ್ತೊಟ್ಟಿಗೆ ಎನ್ನ ಸಿನಿಮಾದ ತಂಡ ಅವಿಕ ಪ್ರೊಡಕ್ಷನ್ಸ್ ತಂಡ ಯಾನು ಪ್ರತಿಯೊರೆಲ್ಲ ಪುದರ್ ದೆಪ್ಪೆರ ಪೋಣ ಒಂಜಿ ಮಲ್ಲ ಸಾಲು ಉಂಡು. ಸೊ ಅವಿಕ ಪ್ರೊಡಕ್ಷನ್ಸ್ ಬೇಲೆ ಮಂತಿನ ಪ್ರತಿ ಒರಿಲ ಎಂಕಲೊಂಜಿ ಕಾಪಿಗಡ್ಡು ಒಂಜಿ ಎಲ್ಲಿ ಆಫೀಸ್ ಉಂಡು ಆ ಆಫೀಸ್ಗೆ ಬರ್ಪಿನ ಮಾತೆರೆಗ್ಲ ಯಾನು ಮಸ್ತ್ ಥ್ಯಾಂಕ್ ಯು ಪನ್ಪೆ. ಎಂಕಲ ರಾಪಟ ಸಿನಿಮಾ ಅವಡುಂದಾಂಡ ಅಕ್ಕಲು ಮಾತೆರ್ಲ ಪ್ರತಿ ಒರಿಲ ಒಂಜೇ ಲಕ್ಕ ಬೆನ್ನಿನೇಟಿ ಎಂಕ್ಲಿಗೆ ರಾಪಟದಂಚಿಂದ ಒಂಜಿ ಸಿನಿಮಾ ಮನ್ಪರೆ ಅವಕಾಶ ಅಂಡು. ಸೊ ಅಕ್ಲಿಗೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಪನ್ಪೆ. ಇದೊಟ್ಟಿಗೆ ನಮ್ಮ ಸಿನಿಮಾಡು ಬೇತೆ ರೀತಿದ ಅಭಿನಯ ಮಂತಿನಂಚಿಂದ ಎಂಕಲ್ನ ಆ್ಯಕ್ಟರ್ಸ್ ಭೋಜಾಮ ಬೈದೇರು, ಅರವಿಂದ್ ಮಾಮ ಬೋಷ ನಿಕಲ್ಫ್ ಟೂರ್ಡಲ್ಲೇರು, ದೀಪಕ್ ಅನ್ನೆ, ರೂಪಕ್ಕ, ಪ್ರಕಾಶ್ ಅನ್ನೆ ಅಂಚೆ ಮಾತ ಆಲ್ ದಿ ಸ್ಟಾರ್ಸ್ ಆಲ್ ದಿ ಆ್ಯಕ್ಟರ್ಸ್ ಅಕ್ಲೆಗೆ ಅಂತ ಥ್ಯಾಂಕ್ ಯು ಪನ್ಪೆ. ದಯಪಂಡ ಎಂಕ್ಲೆಗೆ ಒಂದು ಸಿನಿಮಾ ಮನ್ಪೊಡುಂದಾಂಡ ಆತ ರೆಸ್ಟ್ರಿಕ್ಷನ್ಸ್ ಉಪ್ಪುಂಡು ಒಂಜಿ 25 ದಿನಟ್ಟು ಮುಗಿಪೋಡು 24 ದಿನಟ್ಟು ಮುಗಿಪೋಡು ಬಂದು. ಸೊ ಐಕ್ ಮಾತ ಐಕ್ಲೆ ಎಂಕ್ಲೆಗೆ ಒಂಜಿ ಕರೆಕ್ಟ್ ಆದ ಎಂಕ್ಲೆಗೆ ಒಂಜಿ ಟೈಮ್ ಇಡ್ ಬರ್ತದೆ ಎಂಕ್ಲೆಗೆ ಸಹಕಾರ ಮಲ್ತೀನಿ ನನ್ನ ಮಾತ ಆ್ಯಕ್ಟರ್ಸ್ ನಕ್ಲೆಗೆ ಏನು ಥ್ಯಾಂಕ್ ಯು ಪನ್ಪೆ. ಅಂಚನೆ ನನ್ನ ಮಾತ ಟೆಕ್ನಿಷಿಯನ್ಸ್ಗೆ ಏನು ಥ್ಯಾಂಕ್ ಯು ಪನ್ಪೆ. ಸೊ ಏನು ಜಾಸ್ತಿ ಬರ್ತದೆ ಪೂಜಿ. ಸೊ ಬೈದಿನ ಮಾತೆರೆಗ್ಲ ಕೊಡೋರ ಮನಸಾರೆ ಥ್ಯಾಂಕ್ ಯು ಪನ್ನೊಂದು. ಎಂಕಲ್ನ ಟ್ರೇಲರ್ನ ತೂಕ ಅಂಚೆನೆ ಆಸ್ತಿಕ್ ಬೈದೇರು. ಆಸ್ತಿಕ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್. ಅಂಚೆನೆ ಬಾಕಿದೆನ್ನ ಕಲೀಗ್ಸ್ ನಾಕುಲ ಬರ್ರೆತ್ತೇರು ಮಾತ್ರ ಪ್ರತಿಯೊರಿಲ್ಲ ಶೂಟಿಂಗ್ ಹಿಡಿತೀನಿ ಹಿಡ್ದಾರಾಗಲೇ ಬರ್ರೆ ಆಯ್ಜಿ. ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್. ಟ್ರೇಲರ್ ತೂಲೆ ಇಷ್ಟ ಆನಂದಾಂಡ ಪ್ರತಿಯೊರೆಗ್ಲ ಪಂಡದು ರಾಪಟ ಸಿನಿಮಾ ಒಂದುವೆ ಬರ್ಪಿನ ಡಿಸೆಂಬರ್ 1 ತಾರೀಕಿಗೆ ಬಿಡುಗಡೆ ಅವನುಂಡು. ಸೊ ಮಾತೆಲ್ಲ ತೂದು ಸಹಕಾರ ಮತ್ತು ಪ್ರೋತ್ಸಾಹ ಮಾಡ್ಲಿ ಅದಕ್ಕೆ ಏನು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು.
ರಾಪಟ. ಸೊ ಆ ಟ್ರೇಲರ್ನ ಕಟ್ ಬಂದಿದ್ದೀನಿ ಎಂಕಲ್ನ ಸನಿಲ್ ಗುರು ಈ ಸಿನಿಮಾಗೆ ನಮ್ಮ ಕಾಂತಾರದ ಸೊ ಅರೆಗೂ ಜೋರಾದ ನಮ್ಮ ತಾಟಿ ಪೊಟ್ಟೋಡು ಸೊ ಐದೊಟ್ಟಿಗೆ ಇದೇ ಕೊಂಚ ಕೊಡೊಂಜಿ ಶೋಕದ ಒಂಜಿ ಚಿತ್ರಣ ಕೊರ್ನಿ ಎಂಕಲ್ನ ಪ್ರಸಾದ್ ಶೆಟ್ರ್ ಎಂಕಲ್ನ ಮ್ಯೂಸಿಕ್ ಡೈರೆಕ್ಟರ್ ಓಲೇರು ಎಕ್ಸಲೆಂಟ್ ಮ್ಯೂಸಿಕ್ ಡೈರೆಕ್ಟರ್ ನಾನು ಸತ್ಯ ಮಾಡೋದು ನಾನು ಎಂಕ್ಲೆಗೆ ಸಿನಿಮಾಡು ಪ್ರಸಾದ್ ಬಲೆ ಮಸ್ತ್ ಎಡ್ಡೆ ಎಂಕ್ಲೆಗೆ ಬಿ ಜಿ ಎಮ್ಸನ್ನು ಕೊಡ್ತು ಎಂಕ್ಲೆಗೆ ಬೇತಿನ ರೀತಿನ ಎಂಕ್ಲೆಗೆ ಒಂಜಿ ಫೀಲನ್ನು ಕೊಡ್ತೀನಿ ಅನ್ಸಿಂದ ಎಂಕಲ್ನ ಮ್ಯೂಸಿಕ್ ಡೈರೆಕ್ಟರ್ ಪ್ರಸಾದ್ ಶೆಟ್ರ ಅವ್ರ ಪಾತ್ರೆಯನ್ನು ಕಮ್ಮಿ ಕೈ ಮಾತ್ರ ಅವ್ರ ಮ್ಯೂಸಿಕ್ ಹೋಗ್ತೀನಿ ಅಂಚೆನೆ ಒಂಜಿ ಸ್ಪೆಷಲ್ ಎಂಕಲ್ನ ಸೈಡ್ ಹಿಡ್ದು ಎಂಕಲ್ನ ಅವಿಕ ಪ್ರೊಡಕ್ಷನ್ ತಂಡ ಹಿಡ್ದು ಬೈದಿನ ಎಂಚಿನ ಅಂದ್ಕೊಂಡ ಈ ಸಿನಿಮಾದ ಎಡಿಟಿಂಗ್ ಇದು ಎಂಚಿನ ನಮ್ಮ ರಾಪಟದ ಟ್ರೇಲರ್ದ ಎಡಿಟಿಂಗ್ ತುಯ್ಯನ ಒಂದು ಮಂತಿದ್ದೀನಿ ಯಶ್ವಿನ್ ಬಂದು 21 ವರ್ಷದ ಹುಡುಗಿ ಖಾಲಿ 21 ವರ್ಷದ ಹುಡುಗಿ ಯಶ್ವಿನ್ ಪಲ್ಲೆ ಒಳ್ಳೆ ಯಶ್ವಿನ್ ಬಲ ಸೊ ಆಯ್ಗೊಂದು ಜೋರಾದ ತಾಟಿ ಕೊಟ್ಟು ನನಗೆ ನಮ್ಮ ಫ್ಯೂಚರ್ಗೆ ಖಂಡಿತವಾದ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಆಸ್ತಿ ನಮ್ಮ ಯಶ್ವಿನ್ ಅಂಜನೆ ಎಂಕ್ಲೆಗೆ ಈ ಸಿನಿಮಾಡು ಲೈಟ್ಸ್ ಮಸ್ತ್ ಕಮ್ಮಿ ಯೂಸ್ ಆಯ್ನಿ ದಯಪಂಡ ಎಂಕ್ಲೆಗೆ ಥ್ಯಾಂಕ್ಸ್ ಪನ್ನೋಡು ದಯಪಂಡ ಎನ್ನ ಕ್ಯಾಮರಾಮನ್ನ ಮಂಡೆ ಕುಜಾಲಿಚ್ಚಿ ದೊಂಬುದ ಪೆಟ್ಟಾರ್ನ ಮಂಡೆ ಬುರ್ನಗ ಲೈಟ್ ಎಂಕ್ಲೆಗೆ ಆರ್ಟಿಸ್ಟ್ಗೆ ಬರೋದಿತ್ತು ಅಲ್ಲಿ ಇತ್ತೆಲ್ಲ ಲೈಟ್ ಬಾಡಿ ಸೊ ಸಚಿನ್ ಶೆಟ್ರ್ ಶಟರ್ಬಾಕ್ಸ್ ಫಿಲ್ಮ್ಸ್ ಸೊ ಎಂಚಿನ ಎಂಕಲ್ ರಾಪಟ ಟ್ರೈಲರ್ ವಾನಮ್ನದ ಶಾರ್ಟ್ಸ್ ನಮ್ಮ ತೂರಿತ್ತು ನಾಡಲ್ಲ ಐಕು ಮೇಜರ್ ಕಾರಣ ಎಂಕಲ್ನ ಸಚಿನ್ ಶೆಟ್ರ್ ಸೊ ಆರ್ಲ ಮಸ್ತ್ ಎಡ್ಡೆ ಬೇಲೆ ಮಂದಿರು ಆ್ಯಂಡ್ ಇಂತೆಂದು ಮಾತಾಡಿದಲ್ಲ ವೆರಿ ಇಂಪಾರ್ಟೆಂಟ್ಲಿ ಯಾನು ಥ್ಯಾಂಕ್ ಯು ಎನ್ನ ಹೆಡ್ ಆಫೀಸ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ಗೆ ಯಾನು ಮಸ್ತ್ ಥ್ಯಾಂಕ್ ಯು ನೋಡು ದಯಪಂಡ ಒಂದು ಇಂಚಿಂದ ಸಿನಿಮಾನ ನಿರ್ಮಾಣ ಒಂದು ಬರೇನೇಕ್ ಎಂಕಲ್ ನಂಚಿಂದ ತಂಡಗೆ ಇಂದಟ್ಟು ಬೇಲೆ ಮನ್ಪರ ಎಂಗ್ಲಿಗೆ ಅವಕಾಶ ದಿಕ್ಕಂಡು ಸೊ ಅಂಚನೆ ಎನ್ನ ತಂಡದ ಮಾತಿರಗೆ ನಾನು ಥ್ಯಾಂಕ್ ಯು ಪನ್ಪೆ ಏನೆಲ್ಲ ಬಿಡ್ತೇನೆ ನಾನು ಆ್ಯಡಗೇನು ಫಸ್ಟ್ ಇದನ್ನ ಪಕ್ಕಚೋರೆ ಕಟ್ಟಿವಿ ಸಂದೀಪ್ ಶೆಟ್ಟಿ ಇದ ಸೊ ಸಂದೀಪ್ ಶೆಟ್ರು ಲೇರ ಅಂಚನೆ ಮಾತ ಎನ್ನ ಪ್ರೊಡ್ಯೂಸರ್ಸ್ಗೆಲ್ಲ ಥ್ಯಾಂಕ್ ಯು ಪನ್ಪೆ ಕೂಡದ ಟೇಲರ್ ಪ್ಲೇ ಮನ್ಪಡೆ ಕೂಡದ ಬೇಜಾರಾಪಣ ಮಂಗ ಬೋರ್ಡ್ ಇತ್ತು ನಾಂಡ ರಾಪಟ ಬಂದು ಜೋರ್ಡ್ ಬೊಬ್ಬೆ ಬರೋಡಿ ಓಕೆನಾ ಮಸ್ತ್ ಎಂಜಾಯ್ ಬಂದು ಓಕೆ ರೆಡಿಯಾ ರಾಪಟ ಪನ್ಪ 1 2 3 ಬಾಲನ್ನ ನೆರಳಮಲ್ಲಿ ಗುಡರ ಮಾಡಲಿ ಪ್ಲೀಸ್ ಟ್ರೇಲರ್ ಇಷ್ಟ ಆದಿತ್ತು ನಂದಾಂಡ ಎನ್ನುವೆ ಮಾತಿರ್ಬೋದು ನಿಖಲ ಒಂಜಿ ವ್ಯಾಲ್ಯೂಯೇಬಲ್ ಬೈಟ್ಸ್ ಎಂಕ್ಲೆ ಕೋರಿಯನ್ನ ಅಂಚಿನ ಡಿಸೆಂಬರ್ 1ಗೆ ಎಂಕಲ್ನ ನಿಖಲ ವಿಶಸ್ ಕೋರಿಯನ್ನ ಅಣ್ಣ ಎಂಕ್ಲೆ ಮಸ್ತ್ ಖುಷಿ ಸೊ ಫೈನಲ್ ಹೊರಕೇನೊಂದಿಲ್ಲ ಒಂದು ಗಟ್ಟಿ ಜಪ್ಪರೆಗೋಸ್ಕರ ಎಂಜಾಯ್ ಟ್ರೇಲರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಥ್ಯಾಂಕ್ ಯು ಆ್ಯಂಡ್ ಹ್ಯಾಪಿ ದಿವಾಲಿ ಥ್ಯಾಂಕ್ ಯು ಎಂಚೊಂದು ರಾಪಟ ಟ್ರೈಲರ್ ಸೂಪರ್ ಒಂಜಿ ಈ ನಮ್ಮನೆದ ಟ್ರೇಲರ್ ಇದು ನಡೆದೋದಿಜ ಮ್ಯೂಸಿಕಲ್ ಟ್ರೇಲರ್ ಬೊಕ್ಕ ನಮ್ಮ ಸಚಿನನ್ನ ಕ್ಯಾಮರಾ ವರ್ಕ್ ಪೂರ ದೆರ್ತು ತೋಜುಂಡು ಕ್ವಾಲಿಟಿ ಪೂರ ಟಾಪ್ ಕ್ಲಾಸ್ ಇದೇ ಇಂಜಿನ ಟ್ರೇಲರ್ ಬೈಜಿ ಮಾರೆ ಸೂಪರ್ ಎಂಚ ಟ್ರೈಲರ್ ಬಾರಿ ಖುಷಿ ಅನ್ಸೋದು ದಯಪಂಡ ಬೊಳ್ಳಿ ಸಿನಿಮಾದ ಬರ್ಪಿನ ಬೊರ ಬೊಳ್ಳಿಲೇ ಅವಡಪಡು ಬಾರಿ ಕುಡೊಂಜಿ ಎಡ್ಡೆ ಬೊಳ್ಳಿ ಬರೋದು ನೆನ್ವೆ ರಾಪಟ ಏತುಂಡು ಎಲ್ಲಂಜಿ ಒಂತರಿಗೂ ಗೊತ್ತಾಗ್ಬಿಟ್ಟು ಎಡ್ಡೆ ಆಡು Excellent trailer. I hope the movie goes on well. Wishing all the best for the team. Waiting for the movie on December 1st. Yes. ಭಾರಿ ಪೊರ್ಲು ಅಂದ್ರೆ ಭಾರಿ ಪೊರ್ಲು ಮಸ್ತ್ ಎಫರ್ಟ್ ತೋಚಿದ್ದು ಬರ್ಕೊಂಡು ಇಡೀ ಫಿಲ್ಮ್ ಉಂಡದೆ ಎಫರ್ಟ್ ಬಕ್ಕ ಇಡೀ ಟೀಮ್ ವರ್ಕ್ದ ವರ್ಕ್ ಉಂಡದೆ ಕ್ಲಿಯರ್ ಆಗಿ ತೋಚಿದ್ದು ಬರ್ಪ ವೆರಿ ಗುಡ್ ಎಡ್ಡೆ ಬರ್ಪುಣ ಗೆಂದುಂಡು ಸುಲೆ ರಾಪಟ ತುಯ್ಯರ ಕಾತೋದಿಲ್ಲ ಎಡ್ಡೆ ಫಸ್ಟ್ ಕ್ಲಾಸ್ ಗುಡ್ ಮ್ಯೂಸಿಕ್ ಎಡ್ಡೆ ಎತ್ತಂಡು ಎಡ್ಡೆ ಪ್ರಯತ್ನ ಬೈದೇರು ಸಕ್ಸಸ್ ತಿಕ್ಕ ಥ್ಯಾಂಕ್ ಯು ಒನ್ ಆಫ್ ದ ಬೆಸ್ಟ್ ಟ್ರೈಲರ್ ತುಳುಡ್ತ ಎಡ್ ಎಡಿಟಿಂಗ್ ಎಡ್ ಕಲರಿಂಗ್ ಬ್ಯೂಟಿಫುಲ್ ಡಿಸೆಂಬರ್ 1ಗೆ ಫಿಲ್ಮ್ ತೋಡು ಮಾತೆಲ್ಲ ತೂಲೆ ಗೆಂದಲೆ ಸೂಪರ್ ಟ್ರೈಲರ್ ಎಂಚದಕ್ಕಿನ ಆತ ಪೊರ್ತು ನಮ್ಮನ್ನು ಕುಲ್ಲಾಂಡು ಆಂಡ ನಮ್ಮೊಂದು ವೆರಿ ಸ್ಪೆಷಲ್ ಪಾಯಿಂಟ್ ತುಳು ಇಂಡಸ್ಟ್ರಿ ಒಂಜಿ ಟೆಕ್ನಿಕಲ್ ಟೀಮ್ ಹಿಟ್ ಅಂಡ್ ಟೆಕ್ನಿಕಲಿ ಸೂಪರ್ ಹಿಟ್ ಮೂವಿ ಕೊಡ್ತು ಸೂಪರ್ ಇತ್ತು ಟ್ರೈಲರ್ ಭಾರಿ ಪೊರ್ಲಾತಂದು ರಾಪಟ ಊರೆಲ್ಲ ತೂವೋಡು ಭಾರಿ ಖುಷಿ ಆತಂದು ಪ್ರತಿಯೊಂದು ಆ್ಯಕ್ಟಿಂಗ್ಲ ಭಾರಿ ಎಡ್ಡೆ ಆತಂದು ಸಕ್ಸಸ್ ಆವಡು ರಾಪಟ ಸಾಧಾರಣ ಒಂಜಿ 100 ದಿನ ರಾವಡಿ ಸೂಪರ್ ಎಡ್ಡೆ ಆತಂದು ಸೂಪರ್ Eddan. ಟ್ರೈಲರ್ Shokittan. ಶೋಕ್
एकदम बेस्ट ಟ್ರೈಲರ್ ಸೂಪರ್, ವೇಟಿಂಗ್ ಫಾರ್ ಡಿಸೆಂಬರ್ ಫಸ್ಟ್. ಯಾ, ಬೆಸ್ಟ್ ಆಫ್ ಲಕ್. Super nice. ಶೋಕಾತು Raapata, yes. All the best, all team. Shokatan, ಮಸ್ತ್ ಶೋಕಾತನ್. ಕಾಮಿಡಿ ಉಂಟು. ಓಕೆ, ಥ್ಯಾಂಕ್ ಯು. ಭಾರಿ ಖುಷಿ ಆಯಿತು ಟ್ರೈಲರ್ ನೋಡಿ. ಡಿಸೆಂಬರ್ ಫಸ್ಟಿಗೆ ಕಾಯ್ತಾ ಇರೋದೀಗ, ಯಾವಾಗ ನೋಡೋದು ಅಂತ. ಥ್ಯಾಂಕ್ ಯು. ಸೊ ರಾಪಟ ತೂದು ಬೈದ ನಮಸ್ಕಾರ ಮಾತ್ರ ಇಲ್ಲ ಬಾರಿ ಸೋಕಾತಂಡು ಒಂಜಿ ದಾದನ ಒಂಜಿ ಹೊಸತನ ಪಿಕ್ಚರ್ಸ್ ಟ್ರೈಲರ್ ತೋಜಂತ ಬರೋದುಂಡು. ಒಂಜಿ ಸಸ್ಪೆನ್ಸ್ ಲೆಕ್ಕ ತೋಜಂತ ಬರೋದುಂಡು. ಅರವಿಂದ್ ಬೋಳರ್ನ ಅವಡೆ ನಮ್ಮ ಅನೂಪ್ ಸಾಗರ್ನ ಹೀರೋಡು ಎಡ್ಡೆ ಮೂಡು ಬರೋದುಂಡು. ಅದು ಖಂಡಿತವಾದ ಎಡ್ಡೆ ನಿರೀಕ್ಷೆ ಅವೇ ಬನ್ನಿ ಒಂಜಿ ಹೊಸತನ ಉಂಡು ಒಂಜಿ ಹೊಸತನ ಪನ್ಪಿರತ್ತ ಹೊಸತನ ಉಂಡು ಬಾರಿ ಸೋಕಾತನು ನಿಜವಾದ ಬಾರಿ ಖುಷಿ ಆಂಡ್ ಮ್ಯೂಸಿಕ್ ಪೂರ ಬಾರಿ ಎಡ್ಡೆ ಆತನೆ ಸೂಪರ್ ಮಾತ್ರ ಸಪೋರ್ಟ್ ಮಾಡ್ಬೇಕು. ಥ್ಯಾಂಕ್ ಯು ವೆರಿ ಮಚ್. ಡಿಸೆಂಬರ್ ಫಸ್ಟಿಗೆ ವೇಟ್ ಮಾಡ್ಬೇಕು. ಮಸ್ತ್ ಖುಷಿ ಆಂಡು ಕುಡ್ಲದಕ್ಲೆಗ್ ನನೊಂಜಿ ತೆಲುಪು ನಂಚಿಂದ ಒಂಜಿ ಟ್ರೀಟ್ ತಿಕ್ಕೊಂದುಂಡು ಮಸ್ತ್ ಖುಷಿ ಆಂಡು. ಥ್ಯಾಂಕ್ ಯು. ಡಿಫ್ರೆಂಟ್ ಉಂಡು ದಾದನ ಒಂಜಿ ಈ ಸಲ ಬೇತೆ ಪ್ಯಾಟರ್ನ್ ಕೊರ್ತಿಲಕ ತೋಜೊಂದುಂಡು, ಕಲರ್ಫುಲ್ ಉಂಡು. ಅರ್ಜುನ್ನ ಬಾಣ ಡಿಫ್ರೆಂಟ್ ರೀಚ್ ಔಟ್. ಡಿಸೆಂಬರ್ ಒಂಜೆಗೆ ಕಾತೊಂದುಲ್ಲ ವೇಟ್ ಮಾಡು. ಗುಡ್ ಲಕ್. ಸಸ್ಪೆನ್ಸ್ ಥ್ರಿಲ್ಲರ್ ಕಾಮಿಡಿ ಟ್ರೈಲರ್ ತೋ ನಂಗೆ ಖುಷಿ ಆಪುಂಡು. ಇನ್ನು ಎಡ್ಡೆ ದಿನ ಹಾಕ್ಲಿ ಟ್ರೈಲರ್ ರಿಲೀಸ್ ಮಾಡ್ತಿದ್ದೀರಿ. ಎಡ್ಡೆ ಆವಿಡು ಆಲ್ ದಿ ಬೆಸ್ಟ್. ಪೂರ ಎಲ್ಲ ತಗೋಡು 100% ಶೋಕ್ ಉಂಟು ಫಿಲ್ಮ್. ಥ್ಯಾಂಕ್ ಯು. ಸೂಪರ್ ಕಲರ್ಫುಲ್ ಆದೈತೆ. ಸೂಪರ್ ಎಂಟೈರ್ ಟ್ರೈಲರ್ ಕಲರ್ಫುಲ್ ಆದನ್ನು ಸಸ್ಪೆನ್ಸ್ ಥ್ರಿಲ್ಲರ್ ಕಾಮಿಡಿ ಯಾರು ಪಣ್ಲಕ್ಕನೆ ತುಳುನಾಡದ ಪೂರ ಕಲಾಪ್ರೇಮಿಲ ತೂಪುನಂಚಿನ ಫೀಚರ್ ಇದೇನು ಮಿಸ್ ಮಂತನ ದೀಪಾವಳಿದ ಒಂಜಿ ಬಂಪರ್ ಒಂಜಿ ಬಹುಮಾನ ಮಿಸ್ ಮಂದಿಲ್ಲಕ ಖಂಡಿತವಾದ ತುಳು ಎಂಗುಲ್ಲ ತೂಪ ನಿಗುಲ್ಲದಿಲ್ಲ. ಥ್ಯಾಂಕ್ ಯು. ದೀಪಾವಳಿದ ಧಮಕ ಒಂಜಿ ಮೇಟ್ ರಾಪಟ ಇನ್ನೊಂದು ಕುಡೊಂಜಿ ಮೇಟ್ ಧರ್ಮದೈವ ಅವಾರ್ಡ್ ಮಾತ ತುಳುನಾಡದ ಅಭಿಮಾನುలు ಕಲಾಭಿಮಾನುలు ಮಾತ ತುಳು ಚಿತ್ರಕ್ಕೆ ಸಪೋರ್ಟ್ ಮಲ್ಪಾಡು. ಥ್ಯಾಂಕ್ ಯು. ಆಲ್ ದಿ ಬೆಸ್ಟ್. ಮಸ್ತ್ ಶೋಕ್ ಇತ್ತಂದ್ರೆ ಟ್ರೈಲರ್ ತೂನಾಗ ನಂಗೆ ಮಸ್ತ್ ಕ್ಯೂರಿಯಾಸಿಟಿ అవును ఎంచైపు ಅಂತಂದ್ರೆ ఒక నిరీక్షక లేరు. సో ఆర్న మూవీస్ ఇంక తోడు అంచనే మాట్లాడే ఆల్ ది బెస్ట్. థ్యాంక్స్. ಶೋಕ್ ಇತ್ತು ನೆಡ್ಡೆ ಸೂಪರ್ ಆ್ಯಸ್ ಅ ವ್ಯೂವರ್ ಮನ ಸೂಪರ್ ಡೂಪರ್ ಬಕ್ಕೈನ ಬರೋಡು ಫಸ್ಟ್ ಟೈಮ್ ತುಳುಟು ತೂಯಿನ ಇಂಚ ಯಾನ್ ತುಳುಟು ಇತ್ತೆ ಮುಟ ಇಂಚ ಪಂಡ ಪಿಕ್ಚರ್ಸ್ ಮಸ್ತು ತೂತೆ ಬಟ್ ದಿಸ್ ಇಸ್ ವೆರಿ ಡಿಫರೆಂಟ್ ಆ್ಯಂಡ್ 100% ಇಸ್ ಗೋಯಿಂಗ್ ಟು ಬಿ ಅ ಹಿಟ್. ಸೂಪರ್ ಹಿಟ್. ಆಸ್ತಿಕ್ ಯು ಹ್ಯಾವ್ ಟು ಟೆಲ್ ಸಮಥಿಂಗ್. ಫಸ್ಟ್ ಆಫ್ ಆಲ್ ಕಾಂಗ್ರ್ಯಾಚುಲೇಷನ್ಸ್ ಫಾರ್ ದ ಯಂಗೆಸ್ಟ್ ಪ್ರೊಡ್ಯೂಸರ್ ಮೂಲಲೆ ಪ್ರೊಡ್ಯೂಸರ್ ಮೇರ್ ಕೈ ಮಿತ್ ಮಂತದಲ್ಲಿ. ಸೊ ಐ ಥಿಂಕ್ ಆರ್ನ ಒಂಜಿ ಎಲ್ಲಿಯ ಬಾಲದಕ್ಕಲ್ನ ಏಪಲ ಒಂಜಿ ಹಾರ್ಟ್ ಏಪಲ ಒಂಜಿ ಪ್ಯೂರ್ ಪೊಣಿಗೆ. ಸೊ ಆರ್ನ ಒಂಜಿ ಪ್ಯೂರ್ ಇಂಟೆನ್ಷನ್ ಈ ಫಿಲ್ಮ್ಗೆ ಮಸ್ತ್ ಬ್ಲೆಸ್ಸಿಂಗ್ಸ್ ಉಂಡು ಪಂಡ ದಿವಾಲಿ ದಾನಿ ನಮ್ಮ ಒಂಜಿ ಟ್ರೈಲರ್ ಲಾಂಚ್ ಆತನ ಹೆಂಗೆ ಮಸ್ತ್ ಖುಷಿ ಆಂಡ್ ಆ್ಯಕ್ಚುಲಿ BGM ಕಟ್ ಮಲ್ದಿನ ಅವಾರ್ಡ್ ಓವರ್ ಆಲ್ ಸೀಕ್ವೆನ್ಸಿಂಗ್ ಮಲ್ತಿನ ಆ ಟ್ರೈಲರ್ ಲಾಂಚ್ ಟ್ರೈಲರ್ ಎಂಚೆಲ್ಲ ದೆಪ್ಪೋಲಿ ಒಂಜೊಂಜಿ ಫಾರ್ಮ್ಯಾಟೆಡ್ ದೆಪ್ಪೋಲಿ ಒಂಜೊಂಜಿ ಸೀಕ್ವೆನ್ಸ್ ದೆತ್ತದು ಬೇತೆ ಸೀನ್ಸ್ ಕಟ್ ಮಲ್ತ ದೆಪ್ಪೋಲಿ. ಬಟ್ BGM ಡೇ ಟ್ರೈಲರ್ನ ಕೊನೊಯ್ನಂಚಿನ ರೀತಿ ಉಂಡದು ಮಸ್ತ್ ಖುಷಿ ಆಂಡ್ ಅವು ಜನಕ್ಲೆಗ್ಲ ಮಸ್ತ್ ಕ್ಯಾಚ್ ಆಪುಂಡು ಏನೊಂದಿಲ್ಲ ಮೂವಿ ಬರ್ಪನೆ ಹಿಡಿದುಂಬು ಅವೇ ಒಂಜಿ ಹೈ ಪಾಯಿಂಟ್ ಆಪುಂಡು. ಸೊ ಎಡ್ಡೆ ಒಂಜಿ ಎಫರ್ಟ್ ಡಿಸೆಂಬರ್ ಗೊತ್ತಾಪುಂಡು ನೆತ್ತೊಂಜಿ ರಿಸಲ್ಟ್ 100% ಎಡ್ಡೆ ಬರ್ಪುಂಡು. ಸೊ ಕಂಗ್ರ್ಯಾಚುಲೇಟಿಂಗ್ ದ ಹೋಲ್ ಟೀಮ್ ಅಲಾಂಗ್ ವಿತ್ ಅನ್ನ ಆ್ಯಂಡ್ ದ ಹೋಲ್ ಟೀಮ್. ಥ್ಯಾಂಕ್ ಯು. ಸರ್ ಟ್ರೈಲರ್ ತೂಯ್ಯ ರಾಪಟ ಪಿಕ್ಚರ್ದ ಮಸ್ತ್ ಎಡ್ಡೆ ಐತಿ ಭಾರಿ ಶೋಕ್ ಐತಿ ಆ್ಯಂಡ್ ಸಾಂಗ್ಸ್ಲ ಎಡ್ಡೆ ಉಂಡು ಬೊಕ ಫೈಟ್ಲ ಐತೆ ಮಸ್ತ್ ಖುಷಿ ಆಂಡ್ ಸರ್ ಆಲ್ ದ ಬೆಸ್ಟ್ ಸರ್ ಫಿಲ್ಮ್ ಟೀಮ್ ದಾಖಲೆಗಿಲ್ಲ ಮಾತಾಡಿಲ್ಲ ಸರ್. ಥ್ಯಾಂಕ್ ಯು. ಟ್ರೈಲರ್ ತುಯ್ಯ ಮಸ್ತ್ ಖುಷಿ. ನಮಸ್ಕಾರ. ಯಾನು ಟ್ರೈಲರ್ ತೂಯೆ ನಾನು ನಿಗ್ಲು ಟ್ರೈಲರ್ ಅಂಚನೆ ಫಿಲ್ಮ್ನು ಡಿಸೆಂಬರ್ ಒಂಜಿಗೆ ತೂಲೆ ಫ್ಯಾಂಟಾಸ್ಟಿಕ್ ಇದು ಟ್ರೈಲರ್ ಫಿಲ್ಮ್ಲ ಅಂಚನೆ ಪುನನ್ಪೆ ಆಲ್ ದಿ ಬೆಸ್ಟ್. ತೂನಾಗನೆ ಭಾರಿ ಕ್ಯೂರಿಯಸ್ ಆಗೊಂದುಂಡು ಏಪ ಬರ್ಪ ಥಿಯೇಟ್ರಿಗಿಂದು ಕಾತೊಂದಿಲ್ಲ ಯಾಕಂದ್ರೆ ನಮ್ಮಲ್ಲ ಟೀಮೇ ಉಂಡು ಗಾನಲಹರಿಯಿಂದ ಪೂರ ಒಟ್ಟಾದ ಬರ್ಪ ಟೀಮ್ಗೆ ಆಲ್ ದ ಬೆಸ್ಟ್. ಖಂಡಿತ ಎಂಕಿ ಬರ್ಪ ತೂಯರೆ ಬರ್ಪ ಪುಟ್ಟ ಮಸ್ತ್ ಖುಷಿ ಆಂಡು ಸೂಪರ್ ಇತ್ತಂಡ ಮಸ್ತ್ ಖುಷಿ ಆಂಡು. ಎಂಜಾಯ್ಡ್ ದ ಟ್ರೈಲರ್ ಫ್ಯಾಂಟಾಸ್ಟಿಕ್ ಶೋ ಆಲ್ ದ ಬೆಸ್ಟ್. ಸೂಪರ್ ಆ್ಯಕ್ಟಿಂಗ್ ಸೀನರಿ ಪೂರ ಸೂಪರ್ ಇತ್ತೇನೆ ಆಲ್ ದಿ ಬೆಸ್ಟ್. ಚೆನ್ನಾಗಿದೆ. ಡಿಸೆಂಬರ್ ಆದಷ್ಟು ಬೇಗ ಫಸ್ಟ್ ಬರಲಿ. ಫಸ್ಟ್ ಮೂವಿಗೆ ನಾವೇ ಬರ್ತೇವೆ. ಎಸ್ ಸೇಮ್ ಹಾಗೇನೆ ಡಿಸೆಂಬರ್ ಫಸ್ಟ್ಗೆ ಎಲ್ಲರೂ ಬಂದು ನೋಡ್ತೇವೆ. ಓಕೆ ಸೂಪರ್ ಟ್ರೈಲರ್ ಸೂಪರ್ ಆಗಿದೆ. ಎಲ್ಲ ಆ್ಯಕ್ಟರ್ಸ್ ಎಲ್ಲ ಇದ್ದಾರಲ್ಲ ಭಾರಿ ಒಳ್ಳೆ ಪರ್ಫಾರ್ಮೆನ್ಸ್ ಉಂಟು ಅಂತ ನನಗೆ ಕಾಣ್ತದೆ ಈಗ. ಸೂಪರ್ ಇದೆ ಸೂಪರ್ ಕಾಮಿಡಿ. ಎಡ್ಡೆ ಐತೇನೆ ಟ್ರೈಲರ್ ಟೆಕ್ನಿಕಲಿ ಎಡ್ಡೆ ಐತೇನೆ ಎಡಿಟಿಂಗ್ ವಾಯ್ಸ್ ಪ್ಲಸ್ ಆಯ್ತಾ ಒಂದು ಕಾಸ್ಟ್ಯೂಮ್ಸ್ ಆವಡು ಆಯ್ತಾ ವೈಬ್ ಎಡ್ಡೆ ಐತೆ ಪ್ಲಸ್ ಇತ್ತು ಎಡ್ಡೆ ಐತೆ ಸೂಪರ್ ಮಸ್ತ್ ಎಡ್ಡೆ ಆಯ್ತು. ಸೂಪರ್
ಸೂಪರ್ ಸರ್, ಸೂಪರ್ ರಿಯಲ್ ಎಕ್ಸೈಟೆಡ್ ಎಲ್ಲೊಂದು ಮೂವಿ ರಿಲೀಸ್ಗೆ ವೆಯ್ಟ್ ಮಂತೊಂದಿಲ್ಲ ಐತೆ. ಸೊ ಸಾಂಗ್ಸ್ ಬ್ಯೂಟಿಫುಲ್, ಮ್ಯೂಸಿಕ್ಲ ಸೂಪರ್ ಆತಂಡು. ನಮ್ಮ ಮಾತೆಲ್ಲ ಫ್ರೆಂಡ್ಸ್ ಪೂರ ಬರ್ತದೆ ಗ್ಯಾರಂಟಿ ರಾಪಾಟ ಫಿಲ್ಮ್ ತೂಪಾನೆ. ಥ್ಯಾಂಕ್ ಯು. Exactly. Raapata is Raapata. So all over the Dakshin Kannada, not only Dakshin Kannada, worldwide it will be Raapata. ಸೂಪರ್ ಆತನು, ಸೂಪರ್ ಟ್ರೈಲರ್ ಎಲ್ಲ ಸೂಪರ್, ರಾಪಟ ಎಲ್ಲ ಸೂಪರ್. ಎಂಕಲ್ ಓ ಮೂಲ ಬುಡ್ಪುಜ ಆ್ಯಕ್ಚುಲಿ ತುಳು ಪಂಡ ಆ್ಯಕ್ಚುಲಿ ಹಿಂದಿ ಕನ್ನಡ ಓಲ ತುಪ್ಪ ತುಳು ಅಂತೂ ಆ್ಯಕ್ಚುಲಿ ಬುಡ್ಪುನೇ ಇಜ್ಜ ಎಂಕಲ್ ಅಂಚದೇನು ಎಂಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಸರ್ಕಲ್ ಪೂರ ಬತ್ತುಪ್ಪ ಎಂಕಲ್. ಥ್ಯಾಂಕ್ ಯು. ಎಡ್ಡೆ ಆತನು ಅನುಭವ ಮಂದಾರ ಟ್ರೈಲರ್ ಇಂಚ ಲಾಂಚ್ ಪ್ರೋಗ್ರಾಮ್ ಮಾಡ್ತೇವೆ. ಎಡ್ಡೆ ಆತನು 100 days ಗ್ಯಾರಂಟಿ. ಸೂಪರ್ ಕಾಸ್ಟ್ಯೂಮ್ ಬುಕ್ಕ ಅಂದು ಪೂರ ಒಂಚೂರು ತುಳು ಮೂವಿದ ಲೆಕ್ಕ ಒಂಚೂರು ಡಿಫ್ರೆಂಟ್ ಆಗ್ತದೆ ಮಾತ್ರ. ಬಾಲಿವುಡ್ ಸ್ಟೈಲೇ ಮಂತದೆ ಮಾತ್ರ. ಎಡ್ಡೆ ಆಗ್ತದೆ ಸೂಪರ್. ಟ್ರೇಲರ್ ಸೂಪರ್ ಸಾಲಿಡ್ ಆತಂಡು. ಡಿಸೆಂಬರ್ ಫಸ್ಟ್ ಡೇ ಮಾತ ಬರೋಡು. ಸೂಪರ್ ಟ್ರೈಲರ್ ಡಿಸೆಂಬರ್ ಫಸ್ಟ್ ಶೋ ಮಾತಿರ್ಲ ಬತ್ತು ತೋಡು. ಟ್ರೈಲರ್ ರಾಪಟ ಟ್ರೈಲರ್ ಮಸ್ತ್ ಎಡ್ಡೆ ಆತಂಡೆ ಪಂಡ ಒಂಜಿ ಹೊಸ ಥರ ಪನೊಲಿ ಒಂಜಿ ಈತ್ ತುಳು ಪಿಕ್ಚರ್ ಒಂಜಿ ಮ್ಯೂಸಿಕಲ್ಲಿ ಕಟ್ ಬಂದ ಅರ್ಜುನ್ ಕಾಪಿಕಾಡ್ ಒಂಜಿ ಡೈರೆಕ್ಷನ್ ಭಾರಿ ಶೋಕ್ ಆದ್ನಿ. ಯಾಲ ಡಿಸೆಂಬರ್ ಒಂಜಿ ಕಾತಂದಿಲ್ಲ ಪೂರ ತುಳು ಪಿಕ್ಚರ್ ಸಪೋರ್ಟ್ ಮಾಡಲಿ ಒಂಜಿ ಹೊಸ ಥರ ಸಿನಿಮಾ ಪನ್ನಾಗ ಅರ್ಜುನ್ ಕಾಪಿಕಾಡ್ನ ಪನ್ನಾಗ ಒಂಜಿ ಪೂರೆಲ್ಲ ವೆಯ್ಟ್ ಮಂತಂದುಲ್ಲೇರು ಯಾಲ ವೆಯ್ಟ್ ಮಂದಲ್ಲಿ ಪೂರೆಲ್ಲ ಎಡ್ಡೆ ಆವಡು. ಥ್ಯಾಂಕ್ ಯು. ಭಾರಿ ಎಡ್ಡೆ ಇತ್ತು. ಒನ್ ಆಫ್ ದ ಬೆಸ್ಟ್ ಟ್ರೈಲರ್ ಪನೋಲಿ. ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಅಂತೂ ಟೂ ಗುಡ್. ಸೊ ಮಸ್ಟ್ ಎಕ್ಸ್ಪೆಕ್ಟೇಷನ್ ಉಂಟು ವೆಯ್ಟ್ ಮಲ್ತಂದಲ್ಲ. ಆಲ್ ದ ಬೆಸ್ಟ್. ಮಸ್ತ್ ಎಡ್ಡೆ ಪೂರಗ್ಲ ತೋಡು ನನ್ನ ಫುಲ್ ಟೀಮ್ ಹಾಗೆಲ್ಲ ಮಸ್ತ್ ಇಷ್ಟ. ಥ್ಯಾಂಕ್ ಯು. ಟ್ರೈಲರ್ ಮಸ್ತ್ ನಿರೀಕ್ಷೆ ಪುಟ್ಟೊಂದುಂಡು. ಸಿನಿಮಾನ ಖಂಡಿತವಾದ್ಲ ತೂಡು ದಾಯಪನ್ನಾಗ ಆತು ಕಲರ್ಫುಲ್ ಆತು. ಒಂಜಿ ಕ್ಯಾಮರಾ ವರ್ಕ್ ಆವಡು, ಪ್ರತಿಯೊಂಜಿ ಕೊರಿಯೋಗ್ರಫಿ ಆವಡು, ಮ್ಯೂಸಿಕ್ ಸ್ಪೆಷಲಿ ಆರು ಒಂಜಿ ಹೊಸ ಪ್ರತಿಭೆನ ಒಂಜಿ ಪಿದಾಯಕಂತಾರೆ ಅರ್ಜುನನ್ನಿ. ಆರು ಭಯಂಕರ ಒಂಜಿ ಇಂಟ್ರೆಸ್ಟ್ ಆದ ನಿರೀಕ್ಷೆ ಜಾಸ್ತಿ ಪುಟ್ಟೊಂದುಂಡು. ಥ್ಯಾಂಕ್ ಯು. ಹಾಯ್ ನಮಸ್ತೆ. ಟ್ರೈಲರ್ ಭಾರಿ ಶೋಕ್ ಆತನು, ಎಡ್ಡೆ ಆತನು ಒಂಜಿ ಪಂಡ ಮಸ್ತ್ ದಿನೋಡ್ ಬೊಕ್ಕ ನನೊಂಜಿ ಎಡ್ಡೆ ಮೂವಿ ತೂಪು ನಂಚಿನ ಮಾತ ಲಕ್ಷಣ ತೋಜುಂಡು ಟ್ರೈಲರ್ ಬೊಕ್ಕ ಭಾರಿ ಒಂಜಿ ರಿಚ್ ಆದ ತೋಜುಂಡು. ಅವು ರಿಚ್ನೆಸ್ ತೂನಾಗನೇ ಖುಷಿ ಆಪುಂಡು ತೂಯರೆ. ಸೊ ಸಾಂಗ್ಲ ಭಾರಿ ಎಡ್ಡೆ ಉಂಡು. ಟೋಟಲ್ ಒಂಜಿ ಎಡ್ಡೆ ಪ್ಯಾಕೇಜ್ ಕಾಪಿಕಾಡ್ ಮಾಸ್ಟರ್ ಅರ್ಜುನ್ ಬೈ ಕನೈದೇರ್ ಬಂದು ಧೈರ್ಯ ಪನೋಡು ದಯಪಂಡ ಅವು ಮ್ಯಾನುಫ್ಯಾಕ್ಚರ್ ಮಲ್ದಿನಾರೆ ಸ್ಟ್ರಾಂಗ್ ಉಲ್ಲೆ ರಂಚದವು ಖಂಡಿತವಾದ ಲೆಡ್ಡೆ ಬೊಕ್ಕ ಆರೆಗ್ ಟೆಕ್ನಿಕಲ್ ಆದ ಅರ್ಜುನ್ಗೆ ಮಸ್ತ್ ಗೊತ್ತುಂಡು. ಸೊ ಅವು ಪೂರ ನೇಟ್ ತೋಜುಂಡು. ಏನು ಸ್ಪೆಷಲ್ ಆದ ಥ್ಯಾಂಕ್ಸ್ ಪನ್ಪೆ ಇಂಕಲ್ನ ಸೆಟಲ್ ಬಾಕ್ಸ್ದ ಸಚಿನ್ ದಯಪಂಡ ಭಾರಿ ಶೋಕದ ಕ್ಯಾಮರಾ ವರ್ಕ್ ಮಾಡಿದೇರು. ಸೊ ಮಾತೆರ್ಲ ಭಾರಿ ಕ್ಯೂಟ್ ಆದ ತೋಜರು. ಪ್ರತಿಯೊಂದು ಕಲಾವಿದಿರ್ಲ ಸಾಂಗ್ ಡವಡ್ ಇಡೀ ಟ್ರೈಲರ್ ಡವಡ್ ಭಾರಿ ಕ್ಯೂಟ್ ಆದ ತೋಜರು. ನೇತ ಪೂರ ಕ್ರೆಡಿಟ್ ಪೋಪುಂಡು ಸಚಿನ್ ಶೆಟ್ಟರಿಗೆ. ಅಂಚೆನೆ ನೇತ ಪ್ರೊಡ್ಯೂಸರ್ನಗಳು 10 ಜನ ಉಳ್ಳೇರು. ಮಾತೆರೆಗಳು ಎಡ್ಡೆ ಅವಡು ಸಿನಿಮಾ ಗೆಂದೋಡು ದಯಪಂಡ ಸಿನಿಮಾ ಗೆಂದನ ಎಂಕಲಂಚಿನ ಕಲಾವಿದರಿಗೆ ಒಂಜಿ ಮಲ್ಲ ವಿಷಯ ಅಂಚಾದ ಸಿನಿಮಾ ಗೆಂದಡ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ನಮಸ್ತೆ. ಭಾರಿ ಶೋಕ ಆತನ ಪಾಡೆಲ್ಲ ರಂಗೋಲಿ ಸಾಂಗ್ ತೂಯೆ ಭಾರಿ ಶೋಕ ಆತನ. ಮ್ಯೂಸಿಕ್ ಲಂಚನೆ ಭಾರಿ ಶೋಕ ಆತನ. ಅಂಚನೆ ನೆತ್ತ ಕಾಮಿಡಿ ಲಂಚನೆ ಮಾಂತ ಮೂವಿದೆಲ್ಲ ಕತ್ತು ಒಂಜಿ ಸ್ಪೆಷಲ್ ಆದುಂಡು. ಅಂಚೆ ಭಾರಿ ಖುಷಿ ಆದ ಟ್ರೈಲರ್ ತೂದು ಖುಷಿ ಆಂಡು. ಈ ಪಿಕ್ಚರ್ 100% ಸಕ್ಸಸ್ ಆಪುಂಡು. ಅಂಚೆ ಮಾಂತೆಲ್ಲ ಈ ಪಿಕ್ಚರ್ನ ಥಿಯೇಟ್ರ್ ಬತ್ತು ತೂದು ಸಪೋರ್ಟ್ ಮಲ್ಪೋಡು ಮಾಡೋದು ಕೇನೊಂದಿಲ್ಲ. ಥ್ಯಾಂಕ್ಸ್. ಅಂಚನೆ ಈ ಚಿತ್ರದ ಸಂಗೀತ ನಿರ್ದೇಶಕರು ನಮ್ಮೊಟ್ಟಿಗೆ ಪಾತಿರ್ನು ಬಾರಿ ಕಮ್ಮಿ ಬಟ್ ಅವ್ರನ್ನ ಬೇಲೆ ಮಲ್ಲ ಸ್ಕ್ರೀನ್ ನಮಗೆ ತೋಜಿಂಡು ಪ್ರಸಾದ್ ರೆಂಚೊಲ್ಲ ಫೈನ್ ಈರೆಂಚೊಲ್ಲ ಸುದೇಶ್ ಈರೆಂಚೊಲ್ಲ ಖುಷಿ ಅಂದ ಓಕೆ ಟ್ರೈಲರ್ ಕಟ್ಟ ಮ್ಯೂಸಿಕ್ ಟ್ರೈಲರ್ಗೆ ಚಾಲೆಂಜಿಂಗ್ ಆದಿತ್ತಲ್ಲ ಪಂಡಕ್ಕೆ ಮ್ಯೂಸಿಕ್ ಕಟ್ಟೆ ಮಲ್ತೇರೆ ಟ್ರೈಲರ್ಗೆ ಅಂದ್ರೆ ಬಿ ಜಿ ಎಮ್ಲ ಒಂದು ಮಸ್ತ್ ಮಾಡರ್ನ್ ಅದು ಟ್ರೈ ಮಲ್ತ ಈ ಫಿಲ್ಮ್ಗೆ ಹೊಸ ಸೌಂಡ್ಸ್ ಟ್ರೈ ಮಲ್ತ ಅಂಚ ಯೂತ್ಫುಲ್ ಅದುಂಡು ಮ್ಯೂಸಿಕ್ ಆಡೋದು ಎನರ್ಜೆಟಿಕ್ ಅದು. ಸೊ ಮಸ್ತ್ ಸಪೋರ್ಟ್ ಮಲ್ತೇರೆ ಅರ್ಜುನ್ ಅನ್ನ ಶನಿಲ್ ಗುರು ನಿರ್ದುಂಬು ಸುಮಾರು ಸಿನಿಮಾಲಿಗೆ ಮ್ಯೂಸಿಕ್ ಮಂದರ್ ಬಟ್ ತುಳುಟು ಇತ್ತ ಈ ಸಿನಿಮಾದ ಫಸ್ಟ್ ಸಾಂಗ್ಗೆ ಸೂಪರ್ ಡೂಪರ್ ಹಿಟ್ ಆತನು. ಪಾಡಿಲೆ ರಂಗೋಲಿ ಕಲಾಲಕಾರ ಓಕುಲಿ ಬಂಡದು ಈ ಸಿನಿಮಾದ ಓವರ್ ಆಲ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಪಾತೆರಡು ಬಂದ್ಕೊಂಡು ಬಂದಾನೆ ಏನು ಚೆಪ್ಪಿನ ಅಣ್ಣ ಒಂದು ಮೇನ್ ಸ್ಟ್ರೀಮ್ ಕಮರ್ಷಿಯಲ್ ಸಿನಿಮಾ ಈತನ ಮಲ್ತನ ಫಿಲ್ಮ್ ಪೂರ ಆಫ್ ಬೀಟ್ ಆದಿತ್ತಂದೆ ಅಂಚೆ ಅರ್ಜುನ್ಲ ಪಂಡೇರು ಪಕ್ಕ ಕಮರ್ಷಿಯಲ್ ಆಗ್ತದೆ ಆಫ್ ಬೀಟ್ ಮಿಕ್ಸ್ ಆಗಿ ನಂಚಿತ್ರ ಒಂಜಿ ಹೊಸ ಸೌಂಡ್ ಬೋರ್ಡ್ ಒಂದು ಅಂಚೆ ಅವೇ ರೀತಿ ಟ್ರೈ ಮಲ್ತೊಂದು ಬತ್ತ. ಸೊ ಚಾಲೆಂಜ್ ಆದಿತ್ತು, ಖುಷಿ ಆದಿತ್ತು ವರ್ಕ್ ಮಾಡ್ತಾರೆ. ಖಂಡಿತ ಎಡ್ಡೆ ಅವಾರ್ಡ್ ಸಿನಿಮಾಗೆ ಆಲ್ ದಿ ಬೆಸ್ಟ್. ಈರ್ನೆಲ್ಲ ಸಪೋರ್ಟ್ ಬೋರ್ಡ್ ಮಸ್ತ್ ಮಾತೆಗಳ ಸಪೋರ್ಟ್ ಕೊರೊಂದಿಲ್ಲಾರೆ. ಥ್ಯಾಂಕ್ ಯು ಸರ್. ಮಾಸ್ಟರ್ ಟ್ರೈಲರ್ ರಿಲೀಸ್ ಆಂಡ ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತ ನೀರೇ
ಯಾನು ಆ್ಯಕ್ಚುಲಿ ಯಾನು ಸಿನಿಮಾನೇ ಇರುತ್ತೆ ಎಂಕ್ಲ ಗಲ್ಫ್ ರಿಲೀಸ್ ಆನಾಗ ಯಾನೊಂಜಿ ಮೂಜಿ ಸ್ಕ್ರೀನ್ 500 ಅವಳು ಹೌಸ್ಫುಲ್ ಸ್ಕ್ರೀನ್ ಅವು ಆ ರೆಸ್ಪಾನ್ಸ್ ತೂನಾಗ ನಂಗೆ ಗೊತ್ತ ನಮ್ಮ ಊರದ ರೆಸ್ಪಾನ್ಸ್ ಅವು ಒಂಜಿ ಡಿಫ್ರೆಂಟ್ ಪಿದಾಯ ಬತ್ತು ಜನಕುಲು ಬನ್ನಿ ಅಂದು ತುಳು ಪಿಕ್ಚರ್ ಮತ್ತು ಒಂಜಿ ಏಲಕ ಬರೋದಿತ್ತು ನೇನು ಸರಿ ಉಲ್ಟಾ ಮಲ್ತಾರೆ ಇದು ಅಂದೊಂಜಿ ಚೇಂಜಸ್ ಅಂಚಾದ ಎಂಗ್ಲಿ ಮಸ್ತ್ ಖುಷಿ ಆಂಡು ಪಕ್ಕೊಂಜಿ ಆಳವಾದ ಚಿಂತನೆ ಮಲ್ಪನ ಒಂಜಿ ಲೈನ್ ಉಂಡು ಅವಿರೇಗ ಕಣ್ಣಡು ಒಂಜಿ ತನ್ನಾತಿಗೆ ರಡ್ಡು ಬಟ್ಟ ತೂಂತಿಲಕನೆ ಕಣ್ಣೀರು ಅರಿವು ದಾಯ ಅರಿವು ಪಂಡ ನಮ್ಮ ಇಲ್ಲಲು ಆಪಿನ ಒಂಜಿ ಘಟನೆ ತನ್ನಾತಿಗೆ ಅವು ತೂಂತಿಲಕನೆ ಒಂಜಿ 5 ನಿಮಿಷ ಒಂಜಿ ಮೌನ ಆಪುನು ಇಡೀ ಸ್ಕ್ರೀನ್ ಮೌನ ಆಪುನು ಆಡಿಯನ್ಸ್ ಮೌನ ಆಪೇರು ಅವೇನು ಬತ್ತು ಪುಗಾರಿಯರು ಮಸ್ತ್ ಅವು ಲಾಸ್ಟ್ ಮಿನಿಟ್ಗೆ ಅವು ಒಂಜಿ ಭಾರಿ ತಾಗಣಿ ಎಂಕ್ಲೆ ಬಂದರು ಅಂದರೆ ಟೋಟಲ್ ಎಂಕ್ಲು ಇತ್ತೆ ಪೂರಾ ಪ್ರೀಮಿಯರ್ ಶೋ ಮಲ್ತಿನಲ್ಪಲ್ಲ ಯಾನು ಪೋಯಿನ ಪೂರಾ ಸ್ಕ್ರೀನ್ಲ ಅವೇ ನಮ್ಮನೆ ಇತ್ತು ಒಂಜೇ ರೆಸ್ಪಾನ್ಸ್ ಅವೇ ಬೊಬ್ಬೆ ಅವೇ ಎಂದು ಅಂಚಾದ ಎಂಕ್ಲೆಗೆ ತುಳುನಾಡದ ಪ್ರತಿಯೊಬ್ಬರಿಗೆಲ್ಲ ಭಾರಿ ಇಷ್ಟ ಆಪಣಂತೂ ಖಂಡಿತ ಬದಲಾವಣೆ ಕಂದ ಬದಲಾವಣೆ ಇತ ಮೂಲ ನಮ್ಮ ಟ್ರೈಲರ್ ತುಯ್ಯ ನಮ್ಮ ತುಳುನಾಡು ತೂಪಿನ ಬಣ್ಣ ನಮಗೊಂದು ದಾದನ ಒಂಜಿ ಖುಷಿ ನಮ್ಮ ಮಕ್ಕಳು ಸುತ್ತಮುತ್ತ ಉಳ್ಳೇರು ಬೆಸ್ಟ್ ದಾದಾಂಡಲ ಬತ್ತದು ಇತ ನಿಜವಾದ ಈರ್ ನಿರ್ದೇಶನ ಬತ್ತನ ಈರಡ ಬತ್ತ ಬನ್ನೋಡು ಬಟ್ ಇರ್ನ ಮಗೆ ಮನ್ಪುನಾಗ ಸರ್ ಇರ್ನ ಮಗೆ ಇಂಚೆ ಎಡ್ಡೆ ಮಂತದೆ ಒಂದು ವಾರಿ ಎಡ್ಡೆ ಆತನ ದಾದಾಂಡ ಒಂಜಿ ಬೆಸ್ಟ್ ಕಾಂಪ್ಲಿಮೆಂಟ್ಸ್ ಬರ್ತದೆ ಬೈದನು ಮಸ್ತ್ ಜನ ಬತ್ತು ಬಂಡೇರು ಇರ್ನ ಮಗೆ ಇರೇನಿಲ್ಲ ಒಂಚೂರು ಪಿರಪಾಟ್ನ ಅಂದಾಜಿಡಿಲ್ಲ ಇದು ಅಂಚ ಬರ್ತದೆ ಕೆಲವು ಕಡೆ ಇಟ್ಟು ಈ ಜನ ಟೆಕ್ನಿಕಲಿ ಈಸ್ ವೆರಿ ಸ್ಟ್ರಾಂಗ್ ಟೆಕ್ನಿಕಲಿ ಬಿಹೈಂಡ್ ದ ಕ್ಯಾಮರಾ ಭಾರಿ ಕಲ್ತೆ ದಯಬಣ್ಣ ರವಿ ಅಣ್ಣನೊಟ್ಟಗು ನಮ್ಮ PL ರವಿ ಆಗ ಪ್ರತಿ ಒಂಜಿ ಲೆನ್ಸ್ ಏನರ್ದು ಜಾಸ್ತಿ ಆಯ್ಕೆ ಪನೊಂತಿನ ತಾಯ್ಕೇನು ಅಂತೆ ಒಂದು ಲೆನ್ಸ್ ಆಸಕ್ತಿ ಒಂದು ದಾಯಕ ಪಾಡ್ನಿ ಬಕ್ಕ ಒಂದು ಬಂಡೆ ಹೆಂಚಿನ ಅವು ಬಂಡೆ ಹೆಂಚಿನ ಒಂದು ಎತ್ತಿನ ಫ್ರೇಮ್ ಒಂದು ಫ್ರೇಮ್ ಅಂಚೆ ಪೂರಗೇನು ಅಂತೆ 22 ಬಂಡದಾದ 15 ಬಂಡದಾದ ಅಂಚೆ ಪೂರ ಎಂಕ ಯಾನು ಕಲ್ದಿಜ್ಜಿ ಬಟ್ ಯಾನು ಒಂಜಿ ಅಂದಾಜಿಡು ಪನೊಂತೆ ಹೆಂಗೆ ಶಾರ್ಟ್ ಇಂಚ ಬೋರ್ಡು ಪನೊಂತೆ ಬಟ್ ಟೆಕ್ನಿಕಲಿ ಭಾರಿ ಕಲ್ತೆ ಇತ್ತಾಗ ಒಂಜಿ ಯಾನು ಸೀನ್ ಬಂಡಿಗುಡ್ಲೆ ಶಾರ್ಟ್ ನೋಡಿ ದೀವಡು ಎಂಚ ದೆಪ್ಪೋಡು ಎತ್ತು ಕ್ಲೋಸ್ ಅಪ್ ಬೋಡು ಟಕ್ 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 ದೀಪ ಲೈಟ್ದಲ್ಲ ಜ್ಞಾನ ಉಂಡು ಟೋಟಲಿ ಒಂಜಿ ಪ್ರಯತ್ನ ಎಡ್ಡೆ ಜನಕುಲ್ನ ಪ್ರಶಂಸೆ ತಿಕ್ಕು ಖಂಡಿತ ಥ್ಯಾಂಕ್ ಯು ಸೂರಜ್ ನಿಕ್ಲ ಪೂರ ಪ್ರೋತ್ಸಾಹ ಯಾಪಲುಂಡು ಸೂರಜ್ ನಕ್ಲ ಈ ಸರ್ತಿಲ್ ಒಂಜಿ ತುಳು ಒಂಜಿ ದುಂಬದ ಬರ್ಪಿನ ತುಳುಕು ಒಂಜಿ ಆಶೀರ್ವಾದ ತಿಕ್ಲೆಕ್ಕ ಸರ್ ಥ್ಯಾಂಕ್ ಯು ಪ್ರಕಾಶ್ ಅಣ್ಣ ಈ ಟ್ರೈಲರ್ ನಮ್ಮ ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಮಂತ ಇರೇಕೆ ಇಂಚಾಂಡ್ ಆ್ಯಸ್ ಆಡಿಯನ್ಸ್ ಆ್ಯಸ್ ಎ ಆಡಿಯನ್ಸ್ ಅದು ಹಿಂಗೆ ಮಸ್ತ್ ಖುಷಿ ಉಂಡು ಒಂಥರ ಬೇತೆನೆ ಒಂಜಿ ರೀತಿ ಮೂಡ್ದು ಬೈತುಂಡು ಟ್ರೈಲರ್ ಬೊಕ್ಕ ಎಂಕ್ ಆಲ್ರೆಡಿ ನೇತ ಬಗ್ಗೆ ಪಿದೈ ಗಲ್ಫ್ ಶೋ ಸಾಯಿ ಬೊಕ್ಕ ಎಂಕ್ ಸುಮಾರು ಜನ ಮೆಸೇಜ್ ಮಂತಿತ್ತೇರು ಕಾಲ್ ಮಂತಿತ್ತೇರು ಮತ್ತು ಶೋಕ ಆತನ ಸಿನಿಮಾ ಈರ್ನ ಪಾತ್ರಗಳ ಮಸ್ತ್ ಎಡ್ಡೆ ಗಮ್ಮತ್ತುಂಡು ಒಂದು ಡಿಫ್ರೆಂಟ್ ಆದ ಮಲ್ದಾರ್ ಬಂದು ಬೊಕ್ಕ ಥ್ರೂ ಔಟ್ ಎನ್ನ ಕಂಪ್ಲೀಟ್ ಕಾಮಿಡಿ ನೆಟ್ ಬೊಕ್ಕ ಒಂದು ಥ್ಯಾಂಕ್ಸ್ ದಯ ಬಂದು ಬಂಡ ಎಂಕ್ ಮಸ್ತ್ ಕುಜಾಲುಂಡು ನೆಟ್ ಈ ಸಿನಿಮಾ ಮಸ್ತ್ ಕುಜಾಲುಂಡು ಅಂತ ಅರ್ಜುನ್ ಥ್ಯಾಂಕ್ಸ್ ಬಂದ್ಬಿಟ್ಟೆ ಸೊ ಮಾತು ಗೊತ್ತಾಡ್ದಂಡ ಡಿಸೆಂಬರ್ 1ಕ್ಕೆ ಥಿಯೇಟ್ರಿಗೆ ಬತ್ತು ಓಡು ಸೊ ನಮ್ಮ ಮಾತು ಪಂಡ್ರೆ ಆಗಿ ಬೊಕ್ಕ ಫುಲ್ ಸಿನಿಮಾ ಎಲ್ಲ ಸತ್ಯವಾದ ತೂತಿச்சு ಎನ್ನ ಪೋರ್ಷನ್ ಆದ ಡಬ್ಬಿಂಗ್ ಅನ್ನಾಗ ಮಾತ್ರ ತೂತೀನಿ ನಾನು ಸೊ ಇರ್ಲವಲೆಲ್ಲ ನಿರೀಕ್ಷೆ ಉಂಟು ಹೆಂಗೆ ಎನ್ನ ಉಲೆಲ್ಲ ಯಾಪ ಟ್ರೈಲರ್ ತೂಯನೆ ಅಲ್ಲ ಇನ್ನು ಫಸ್ಟ್ ಟೈಮ್ ತೂಪುನು ಟ್ರೈಲರ್ ತೂಯ್ಬೇಕು ಎಂಕಲ್ ಒಂದು ಎಕ್ಸೈಟ್ಮೆಂಟ್ ಆತಂದ್ರೆ ಬೇಗ ಡಿಸೆಂಬರ್ 1 ಬರೋಣ ಮಾರಿ ಬೇಗ ತೂಕ ಒಂದು ಇನ್ನಿತ ಟ್ರೈಲರ್ ರಿಲೀಸ್ ಆಂಡ್ ಬಂದ ಇರನ್ನ ಒಂದು ಸೀನ್ ಉಂಟು ಇರ ನಿಜ ಹೋಯ್ತಾ ಹೋಗಿ ನಾವು ದಾದ ಹೋಯ್ತಿದ್ದೀನಿ ಬಂದಿನ ಒಂಜಿ ನಿರೀಕ್ಷೆ ಅವರು ತೋಡ ಥಿಯೇಟ್ರಿಗೆ ಬರೋಡು ಸೊ ಆ ಶೂಟ್ ಆನಾಗಲ್ಲ ಅಲ್ಪ ಮಸ್ತ್ ಗಮ್ಮತ್ ಆಯ್ತು ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಹೆಂಗೆ ತಿಳಿ ಸಾಕಾತು ಮಸ್ತ್ ಗಮ್ಮತ್ತುಂಟು ಸ್ಪೆಷಲಿ ಎನ್ನ ಕ್ಯಾರೆಕ್ಟರ್ ಮಸ್ತ್ ಕಾಮಿಡಿ ಉಂಟು ಸೊ ಖಂಡಿತ ಜನಕ್ಕೆ ಎಂಜಾಯ್ಮೆಂಟ್ ಆಪುಂಡು ಅಂಚಾದಿತ್ತೆ ಪನ್ಪಿನಡ ಇಡೀ ನಮ್ಮ ತುಳುನಾಡದ ಮಾತ ದಿಗ್ಗಜರ್ಲು ಉಳ್ಳೇರು ಸಿನಿಮಾಡು ಕಾಮಿಡಿಗೆ ಒಂಜಿ ಕೊರತಲೆಜ್ಜಿ ದಾದ ಎಕ್ಸ್ಪೆಕ್ಟೇಷನ್ ದೀಪೆರ ಜನಕ್ಕೂ ನಮ್ಮ ತುಳುನಾಡದ ಲೈಕ್ ಒಂಜಿ ಖಂಡಿತವಾದ ಮೋಸ ಒಂದು ಮಾತೆಲ್ಲ ಬಲೆ ಡಿಸೆಂಬರ್ 1ಕ್ಕೆ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಎಸ್ ಈತು ಬರ್ತು ನಿಕುಲು ತೂಯಾರು ರಾಪಾಟ ಸಿನಿಮಾದ ಟ್ರೈಲರ್ ರಿಲೀಸ್ ಇವೆಂಟ್ ಎಂಚ ಆಂಡ್ ಪಂಡದು ಅಂಚನೆ ಟ್ರೈಲರ್ ತುಯಿನ ಆಡಿಯನ್ಸ್ ದಾದ ಪಂಡೇರು ಬಂದಲ ಕೇಂಡರು ಈ ವಿಡಿಯೋ ಇಷ್ಟ ಆದಿತ್ತಿನ ವಿಡಿಯೋ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಯಾನ್ ನೆಕ್ಸ್ಟ್ ವಿಡಿಯೋ ದಿಕ್ಕುವೆ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬೈ